ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಬ್ಯಾಂಗ್ಳೂರಿಗೆ ಬಂದಾಗ ನಮ್ಮ ಮನಸ್ಸು ಎಂಚಾಯ್ತು ಅನ್ಪಂಡ ಬ್ಯಾಂಗ್ಳೂರು ಇತ್ತಿನಾತ ದಿನಾಲ ಬ್ಯಾಕ್ ಟು ಬ್ಯಾಕ್ ವ್ಲಾಗ್ಸ್ ಪಾಡೊಂದು ಇಪ್ಪೋಡು ಡೈಲಿ ಪಾಡೊಂದು ಪೋಡು ಎನ್ನಿದ್ದೀನಿ. ಬಟ್ ಇಡೇ ಬತ್ತಿ ಬುಕ್ಕ ಮಸ್ತ್ ಉದಾಸೀನ ಒಂದುಂಡು ದಿನೋಲ ವೀಡಿಯೋ ಮಲ್ಪರೆಗೆ ಆವಡು ಅಥವಾ ವೀಡಿಯೋ ಮಲ್ತೀನಿ ಎಡಿಟ್ ಮಲ್ತು ಪಾಡರೆ ಆವಡು ಮಸ್ತ್ ಉದಾಸೀನ ಒಂದುಂಡು. ಸೊ ಫೈನಲಿ ಇನಿ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಲ್ಪೊಡೆ ಎಂದು ಡಿಸೈಡ್ ಮಲ್ತದೆ. ಇನಿ ಎಂಕುಲು ಅವ್ರೇನು ಮೀಟ್ ಮಲ್ಪರೆಗೆ ಎಂದು ಬೈದ ಬಂದಾಗ ಮಧ್ಯಾಹ್ನ ಆದಿತ್ತನು ಆ್ಯಂಡ್ ಫೋನುಡು ಆಲ್ರೆಡಿ ಡಿಸೈಡ್ಲ ಆದಿತ್ತನು ಏರೇನು ಮೀಟ್ ಮಲ್ಪರೆ ಬೈದಿನ ಪಂಡ ಇನ್ನ ಸಿಸ್ಟರ್ನ ಹಸ್ಬೆಂಡ್ನ ಅಮ್ಮನ ಅರೇನು ಮೀಟ್ ಆವಂದೆ ಮಸ್ತ್ ದಿನ ಆದಿತ್ತಂಡು. ಸೊ ಅನ್ಶಾದು ಅವ್ರ ಫೋನುಡೆ ಪಂದಿತ್ತೇರು ನಿಕುಲ್ ಇಡೆ ಬಲೆ ಎಂಕುಲ್ ಒಂಜಿ ಎಡ್ಡೆ ಲಂಚ್ ಮನ್ಪುಗಾಂದು. ಸೊ ಎಂಕುಲ್ ಇನಿ ಬೈದಿನಿ ಸ್ಟಾರ್ಗ್ ಮುಲ್ಪ ಆಂಬೂರ್ ಬಿರಿಯಾನಿ ತಿಕ್ಕಡು. ಓ ಮೈ ಗಾಡ್, ಇಟ್ ವಾಸ್ ಸೋ ಟೇಸ್ಟಿ. ಇಂಚಿನ ಬಿರಿಯಾನಿ ಮುಲ್ತ ಲೆಕ್ಕ ಇಂಚಿನ ಫುಡ್ ಐಟಮ್ ಯಾನು ಏಪಲ ತಿಂತಜಿ ನಿಕುಲ್ ಮಿನಿ ಬ್ಯಾಂಗ್ಳೂರ್ ಇತ್ತಡ ಸ್ಟಾರ್ಗ್ ಬತ್ತದು ಬಿರಿಯಾನಿ ಟೇಸ್ಟ್ ಮಲ್ಪರೆ ಮಿಸ್ ಮಲ್ಪೋಜಿ. ಪ್ಲೀಸ್ ಕಮ್ ಹಿಯರ್ ಆ್ಯಂಡ್ ಟೇಸ್ಟ್. ಸೊ ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. ಓಕೆ ದಾದೆ ಗೊತ್ತುಂಡೆ ಎಂಕುಲು ಫಸ್ಟ್ ಆರ್ನ ಇಲ್ಲಗ್ ಪೋದು ಅರೆನ್ ಪಿಕ್ ಮಂತದು ಸೀದಾ ಲಂಚ್ಗೆ ಪೋಯ. ಲಂಚ್ ಆಯ್ಬೊಕ್ಕ ಆರ್ನ ಇಲ್ಲಗ್ ಪೋಯ್ನಿ. ಆನ್ ದ ವೇ ಬನ್ನಗನೆ ಕೆಲವೊಂಜಿ ಫ್ರೂಟ್ಸ್ಲ ಸ್ವೀಟ್ಸ್ಲ ಪತ್ತೊಂದಿತ್ತೆ ಅರೆ ಕೊರಡು ಅಂದು ಲಂಚ್ ಆಯ್ಬೊಕ್ಕ ಆರ್ನ ಇಲ್ಲಗ್ ಪೋದು ಅರೆಗೆ ಅವು ಮಾತ ಕೊರ್ದು ಒಂತೆ ಪೊರ್ತು ಕುಲ್ಲುದು ಪಾತೆರ್ದು ರಿಲ್ಯಾಕ್ಸ್ ಆದು ಬೊಕ್ಕ ಎತ್ತೆ ಎಂಕುಲಿಡೆ ಬೈದ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ ವರ್ಕ್ ಮಲ್ತೊಂದು ಪುನಃ ಕಂಪನಿಗೆ ದಾಯಿ ಬೈದ ನಿಕಲೆ ಗೊತ್ತಾಪಡು. ಜಸ್ಟ್ ಕೀಪ್ ವಾಚಿಂಗ್. ಬಲೆ ಬಲೆ ಎನ್ನ ಕೈತಲ್ ಬಲೆ. ಓಕೆ ಗೇಮ್ಸ್ ಆ ಒಂದುಂಡು ತೂಯರತ್ತೆ ಗೇಮ್ಸ್ಗೆ ಒಬ್ಬೊಂದುಲ್ಲೇರು ಓಡೆ ಬೈದ ಎಂಕುಲಿನಿ ಪಂಡ ಅಮೆಝಾನಿಗೆ ಬೈದ ಎಂಕುಲಿನಿ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ ಮೂಲ ಕೆಲಸ ಮಲ್ಪುನು. ಸೊ ಎಂಕಲೇನಾರು ವಿಸಿಟರ್ ಪಾಸ್ ಪೂರ ಕೆಕ್ಕೆಲೆ ನೇಲಪಾದಿಡೆಗ್ಲೆ ತೊಂದು ಬೈದೇರು. ಸುಮಾರು ಫ್ಲೋರ್ಸ್ ಉಂಟು ಎಕ್ಸ್ಪ್ಲೋರ್ ಮಲ್ಪರೆ ಇತ್ತಿನ ಅವೇನು ಪೂರ ದೂರ ದೂರ ಪೋರೆ ಹಾಕೊಂಡು ಮೋಸ್ಟ್ಲಿ ಒಂದು 6 o'clock ಮುಟ್ಟ ಟೈಮ್ ಉಂಡು ಆತ್ನೇಟ ಪೂರ ಫ್ಲೋರಿಗೆ ಪೋರೆ ಹಾಕೊಂಡು ಅಡೆ ಮಾತಾಪೋದು ಶೂಟ್ ಮಂತು ವೀಡಿಯೋ ಮಲ್ತು ನಿಕಲ್ ನೋಟು ಶೇರ್ ಮಲ್ಪೆ ನೇಟು ತುಂಬ ದೂರ ಪೋಯಿ ಏನು ಗೊತ್ತಾಣತ್ತೆ. ಎಂಕಲ್ ಸ್ಪೆಷಲಿ ನೀ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ ಅಮ್ಮನ ಮೀಟ್ ಮಲ್ತದು ಆರ್ನೊಟ್ಟು ಒಂಜಿ ಸ್ಪೆಷಲ್ ಲಂಚ್ ಮಲ್ತದು ಬೊಕ್ಕ ಲಂಚ್ ಆಯ್ಬೊಕ್ಕ ಅರೇನು ಫ್ರೀ ಆರ್ನ ಇಲ್ಲಕ್ಕೆ ಹೋದು ಅರೇನು ಡ್ರಾಪ್ ಮಲ್ತದು ಇತ್ತೆ ಇದೇ ಬೈದ ತನಿಷ್ ಗೇಮ್ಸ್ಗೆ ಒಬ್ಬೊಂದು ಅವು ಆಯ್ಬೊಕ್ಕ ನೆಕ್ಸ್ಟ್ ಬೇತೆ ಬೇತೆ ಫ್ಲೋರ್ಸಿಗೆ ಕೂದು ದಾದ ಮಾತ್ರ ಒಂದು ತೂವೋಡು ವೀಡಿಯೋ ತೂವೊಂದುಪ್ಪಲೆ ಬೊಕ್ಕ ಅಲ್ಲೇ ವಿಸಿಟರ್ ಪಾಸ್ ಕೊಡ್ತಿರತ್ತೆ ಒಂದೇನು ಕೆಕ್ಕಿಲೆ ಮೇಲ್ಪಾದು ಕೊಡ್ತೆ ತನಿಷ್ಗೆ ಇಜ್ಜಿ ಒಂದು ಪಾಸ್ ಎಂಕಲೆಗೆ ಮಾತ್ರ ಒಂದೇನು ಪಾಡ್ದು ಪೂರ ಕಡೆಲ್ಲ ಪೋರೆ ಉಂಡು. ಬೊಕ್ಕದಾದೆ ಅದೇ ಪೂರ ಕಡೆ ಪೋಯಿನಲ್ಲಿ ನಿಕಲೊಟ್ಟು ಶೇರ್ ಮಂತೆ ವೀಡಿಯೋ ತಗೊಂಡಪ್ಲೆ ಎಂಟ್ರಿ ಆಯ್ ಕೂಡಲೇ ಎಂಕುಲು ಗೂಗಲ್ದ ಒಂದೇನು ಓಪನ್ ಮಂತದು ಅಲ್ಕೊಂಜಿ ಸ್ಕ್ಯಾನ್ ಮಂತದು ಎಂಕಲ್ಲ ನಂಬರನ್ನು ರಿಜಿಸ್ಟರ್ ಮಂತದು ಬೊಕ್ಕ ಒಂದೇನು ಪಾಡ್ದು ಪೂರ ಫ್ಲೋಸ್ಲ ಪೋರೆತ್ತೆ. ಸೊ ಕೀಪ್ ವಾಚಿಂಗ್ ದ ವಿಡಿಯೋ. ಓಕೆ ಲೆಟ್ಸ್ ಸ್ಟಾರ್ಟ್ ದ ಗೇಮ್ ಡಾ. ನೆಕ್ಸ್ಟ್ ಕೌಶಿ. ಬೆನ್ನದು ಯಾವಾಗಲೂ ಟಾರ್ಗೆಟ್ ಕರೆಕ್ಟ್ ಆಗಿರುತ್ತೆ. ಅಲ್ಲಿ ನೋಡಮ್ಮ ಇಲ್ಲೊಂದು ಬೀಳ್ಬೋದು ಅನ್ಸುತ್ತೆ. ಮುಂಚೆನೇ ಇಟ್ಕೋತೀನಿ. ನಾನೊಂದು ಆಡ್ತೀನಿ, ಸುಮ್ಮನೆ ಆಡ್ತೀನಿ. ಓ ಯು ಆರ್ ಗ್ರೇಟ್ ತಾನೀಶ್.
ಯಪ್ಪ ಲೈಫ್ ಫಸ್ಟ್ ಟೈಮ್ ಗೊಬ್ಬೊಂದುಪ್ಪುನು ಈ ಗೇಮ್ನು ಅಂಚಾದ್ ಮಸ್ತ್ ಪೂರ ಟ್ರೈನಿಂಗ್ ಆಂಡ್ ಆರ್ನ ಕೈ ಇಂಚ ಪತ್ತಲೆ ಸ್ಟಿಕ್ನ ಇಂಚ ದಿಲೆ ಬಾಲನ್ ಪೂರ ಇಂಚ ನೂಕೊಡು ಅಂಚ ಇಂಚ ಪೂರ ಮಸ್ತ್ ಕಲ್ಪಾಯಿರು ಬಟ್ ಆಂಡಲ ಹೆಂಗ್ ಬತ್ತಿಜಿ ಡೈಲಿ ಗೊಬ್ಬೊಂದಿತ್ತಿನ ಆಂಡ ಗೊತ್ತುಪುಡು ನಮ್ಮ ಟಿವಿಡ ಅಥವಾ ಏರ ಬೇತೆ ಗೊಬ್ಬು ನನ್ನ ತೂತ ಯಾನೇಪಲ ಟ್ರೈ ಮಲ್ದಿಜಿ ಓಕೆ ಎಂಕುಲ್ ಇತ್ತೆ ಇದೇ ಬೈದ ಕೆಫಿಟೇರಿಯಾಗ ಟು ಈಟ್ ಸಮಥಿಂಗ್ ನೈಸ್ ಇಟ್ಸ್ ಮೈ Donut. ಯು ಲೈಕ್ ಡೋನಟ್ In para. ಕೆಫಿಟೇರಿಯಾಡ್ ಎಂಕುಲ್ ದಾದ ತಿಂಡ ಗೊತ್ತುಂಡೆ ಯಾನು ಬನಾನಾ ಕೇಕ್ ದೆತ್ತೊಂಡೆ ಒಂದು ಮಸ್ತ್ ರೇರ್ ಎಂಕು ತಿನ್ನಾರೆ ತಿಕ್ಕುನು ಸೊ ಅಂಚಾದ್ ಅವು ತನಿಷ್ ಆ್ಯಸ್ ಆಲ್ವೇಸ್ ಒಂಜಿ ಡೊನಟ್ಲ ಬೊಕ್ಕೊಂಜಿ ಜ್ಯೂಸ್ಲ ಈತ್ ಬನ್ನಗ ಎಂಕೊಂಜಿ ಫೀಲ್ ಆಂಡ್ ಜಸ್ಟ್ ಕಂಡಿದಂಚಿ ಪೋದು ಒಂಜಿ ವ್ಯೂ ತೂಕ ಅಂದ ಅಪಗ ಕ್ಯಾಮರಾಲ ಪತೊಂದು ಪೋಯೆ ತುಲೇತ್ ಬ್ಯೂಟಿಫುಲ್ ಆಯ್ನ ವ್ಯೂ ಅತ್ತೆ ಮಿನಿ ಯಾನು ಬ್ಯಾಂಗ್ಳೂರ್ ಇತ್ತದಿತ್ತಂಡ ಎಂಕುಲ ಇಂಚಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಡೈಲಿ ತಿಕ್ಕುದಿತ್ತು ಯಾನ್ಲ ಒಂಜಿ ಕಾರ್ಪೊರೇಟ್ ಲೈಫ್ನು ತೂಪುನಂಚಿನ ಚಾನ್ಸ್ ತಿಕ್ಕುದಿತ್ತು ಬಟ್ ಅನ್ಫಾರ್ಚುನೇಟ್ಲಿ ಐ ಆಮ್ ನಾಟ್ ಹಿಯರ್ ಬೊಕ್ಕ ಎನ್ನ ಸಿಸ್ಟರ್ ಸ್ಯಾಂಡ್ವಿಚ್ ತಿತ್ತೊಂಡದು ಬೊಕ್ಕ ಜ್ಯೂಸ್ ಬಾಜೆಲ ಆಪುಣತೆ ಸಮ್ಮರ್ ಬಾಜೆಲ ಆದೆ ಆಪುಂಡು ಸೊ ಫ್ರೆಶ್ ಜ್ಯೂಸ್ ಅಟ್ ಲಾಸ್ಟ್ ಎಂಕುಲ್ ಬೈದಿನಿ ಇಡೆಗ್ ಕೆಲವದಕ್ಕುಲ್ ಗೆಸ್ ಮಲ್ತುದುಪ್ಪರೆ ದಾಯ್ಪಂಡ ಒಂದು ಕುಡ್ಲಡ್ಲ ಉಂಡು ಒಂದು ಡಿಕೆತ್ಲಾನ್ ಇಡೆ ಎಂಕುಲ್ ದಾದನ ಪರ್ಚೇಸ್ ಮಲ್ಪರೆಗನ್ ಬೈದ ದಾಯ್ಪಂಡ ದೂರನ ಪೋಂದುಲ್ಲ ದೂರ ಅಂದು ನಿಕ್ಕಲಿಗೆ ನೆಕ್ಸ್ಟ್ ವ್ಲಾಗ್ ಗೊತ್ತಾಪುಂಡು ಸೊ ದಟ್ಸ್ ಆಲ್ ಫಾರ್ ಟುಡೇ ಪಿರ ತಿಕ್ಕುವೆ ಬೊಕ್ಕೊಂಜಿ ಪಸ ತಾಯಿನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್